ಏತ್ ವರ್ಷದ ಈ ಒಂಜಿ ಪಯಣ ನಮ್ಮ ಗಣಪತಿ ಮನ್ಪುನ? ಎಂಕ್ಲು ಎನ್ನ ಪಪ್ಪ ಮೋಹನ್ ರಾವ್ ಪಂದು 95 ಇಯರ್ಸ್ ಇತ್ತೆ, 96th year ಮಲ್ತೊಂದುಲ್ಲ ಎಂಕ್ಲು. ಪಂಡ ಎನ್ನ ಪಪ್ಪ ಬಾಂಬೆಡ್ ಇತ್ತೇರು. ಬಾಂಬೆಡ್ ಉಪ್ಪುನಾಗ ಆರೆಗ್ ಅಲ್ಪ ಗಣಪತಿ ಪೂರ ಮಲ್ತೊಂದು ತೂವೊಂದಿತ್ತೇರು. ಕುಡ್ಲಾಗ ಬಂದಾಗ ಆರೆಗ್ ಒಂದು ಆಶೆ ಉಂಡು, ದಾಯೆಗ್ ಕುಡ್ಲಾಡ್ ಎಂಕ್ ಸಾರ್ವಜನಿಕ ಗಣಪತಿ ಪೂರ ಮಲ್ಪೊಡು ಪಂಡ, ಗಣಪತಿ ಮಲ್ಪುನ ಕಮ್ಮಿ ಅತ್ತೆ, ಏರ್ಲ ಮಲ್ಪೆರ್ ಬಾ ಬಣ್ಣ ಅವು ಮಲ್ಪುನ ಕ್ರಮ ಪ್ರಬದ್ಧ ಆವಡು ಅಂಚಾದ್. ಬೊಕ್ಕ ಆರೆಗ್ ದಾನ ಆಶೆ ಉಂಡು, ಒಂದು ಮಲ್ತೇರು. ಇಡೀ ನಮ್ಮ ಕುಡ್ಲಾಡಿ ಸುರೂತ ಗಣಪತಿ ಪಂಡ ಸಂಗನಿಕೇತನ. ಸಂಗನಿಕೇತನ, ಸಾರ್ವಜನಿಕರು ಸಂಗನಿಕೇತನ ಫಸ್ಟ್. ಇಡೀ ಸೌತ್ ಕೇಂದ್ರನೇ ಪಣೋಲಿ ಎಂಕ್ಲು, ಸೌತ್ ಕೇಂದ್ರನೇ ಫಸ್ಟ್. ಓಲ್ ಬಂಡಕೇಂಡ್ಲೆ ಸಂಗನಿಕೇತನ ಫಸ್ಟ್. ಈ ಈ ವರ್ಷ ಏತ್ನೇ ವರ್ಷ? ಈ ವರ್ಷ 78th year. 78. 78 ವರ್ಷ. ಸ್ವಾತಂತ್ರ್ಯ ಆದ 79 ಆಯ್ತು, 78 ವರ್ಷ ಮತ್ತೊಂದು. ಆನಿರ್ದು ಇತ್ತೆ ಮುಟ್ಟಲ ಆ ಗಣಪತಿ ನಿಕ್ಲೆ. ಎಂಕ್ಲೆ ಮಲ್, ಎಂಕ್ಲೆ ಮಲ್. ಈ ಸರ್ತಿ ಒಂಜಿ ಏತ್ ಗಣಪತಿ ಉಂಡು? ಈ ಸತಿ 246 ಆಂಡ್ ಎಂಕ್ಲೆಗ್, 240 ಆಂಡ್. ಆರ್ಡರ್ ಉಂಡು ಎಂಕ್ಲೆ, ಆರ್ಡರ್ ಮಲ್ಪ 305 ಮಲ್ಪುಲೆ. ಆಂಡ ಸ್ಥಳ ಇಜ್ಜಿ, ಬೊಕ್ಕ ಟೈಮ್ ಇಜ್ಜಿ ಅತ್ತೆ. ಎಂಕ್ಲೆ ಇಜ್ಜೆ ಪೀಠ ಬರೋಡು, ನೀನು ಪೀಠ ಉಂಡತ್ತೆ, ಇಂದು ಪೀಠ ಬತ್ತಿ ಬೊಕ್ಕನೇ ಮಲ್ಪು ಎಂಕ್ಲೆ. ಆ ಪೀಠ ಇತ್ತೆ ಇತ್ತೆ ಎಣ್ಣೆ ಎಲ್ಲ ದಾನೆ ಯಾನೆ. ಈರ್ ಬತ್ತು ಕೊಡೋದು ಕೊರಡು, ಈರ್ ಬತ್ತು ಕೊರಿ ಬೊಕ್ಕನೆ ಎಂಕ್ ಶುರು ಮಲ್ಪುನಿ. ಎಂಕ್ಲೆ ಗೊತ್ತಿದೆ, ಓ ಸೈಜ್ ಬಂದು ಗೊತ್ತಾಪುಜ, ಬತ್ತಿ ಬೊಕ್ಕ ಗೊತ್ತಾಪುಜಿ. ಇನ್ನೊಂದು ಸೈಜ್, ಇನ್ನೊಂದು ಸೈ ಈ ಸೈಜ್ ಎಂಚ ಒಪ್ಪೆ, ಬೇತೆ ಬೇತೆ ಉಂಡ ಸೈಜ್. ಓಕೆ. ಇಲ್ಲ, ಇಂದು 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 ಎಂಕ್ಲೆನ ಕುಲ್ಚೇಕರ ಸಾರ್ವಜನಿಕ. ಓ, ಒಂದು ಹೊತ್ತೆ. ಹಾ, ಇಂದು ಅವು ಪದವಿನ ಅಂಗಡಿ. ಓಕೆ, ಹಾ ಹಾ ಹಾ. ಇಂದು ಇಂದು ದೋಸ್ತ್ ಕ್ರಿಕೆಟರ್ಸ್ ಬಂದು ಬೊಕ್ಕಪಟ್ಟಣದ. ಒಂದು ಹೊತ್ತೆ. ಅಂದ್ ಅಲ್ಪ ಒಂಜಿ ಎನ್ ಎಂ ಪಿ ಟಿ ಬೊಕ್ಕ ಹಾಪ್ಕಾಮ್ ಪೂರ ಉಂಡು ಎಂಕ್ಲೆನ ಸಾರ್ವಜನಿಕ, ಪೊಲೀಸ್ ಲೈನ್. ಹಾ. ಕುದುರೆಮುಖ, ಎಂ ಸಿ ಎಫ್ ಪೂರ ಎಂಕ್ಲೆ ಮಲ್ಪುನಿ ಏತೋ ವರ್ಷ. ಅಲ್ಪ ದೀಪಕ್ಕೊಂಜಿ ಆ ಖುಷಿ ಅಂಚೆಪ್ಪು. ಆ ದೀಪನ ಬೇತೆನೇ ಖುಷಿ, ಅವೊಂಜಿ ಬೇತೆ. ಅಕ್ಲು ಅಂಚತ್ ಎಂಕ್ಲೆ ರೆಕಗ್ನಿಷನ್ ಉಂಡತೆ. ಅಲ್ಪ ಪೋಯಿನ ಅಕ್ಲು ಪನ್ಪುನಿ, ಅಲ್ಲೇ ಆಕ್ಲು ಗಣಪತಿ ಮಲ್ತಿನ ಅಕ್ಲು. ಅವೊಂಜಿ ಏತ್ ಸಂತೋಷ ಅಕ್ಲು, ಏತೋ ಕುರಿಲೆಕ್ಕ ಎಂಕ್ಲೆಗ್ ಅತೆ. ಪಂಡ ಅಕ್ಲೆ ಆಶೀರ್ವಾದ ಉಪ್ಪುಂಡು. ಓ, ನೀವು ದೇವ್ರು ಮಾಡ್ತೀವಿ, ದೇವ್ರು ಒಳ್ಳೆ ಮಾಡಲಿ ಅಕ್ಲೆ ಪನ್ಪೇರು. ಮಾತ ಆಯ್ ಬೊಕ್ಕೊಂಜಿ ವಿಸರ್ಜನೆ ಆಪುಂಡು. ಅಂದ್. ಅಪ್ಪಗದ ಒಂಜಿ ಫೀಲ್ ಎಂಚೆಪ್ಪು? ಮಾತೆ ಇಲ್ಲ, ಎಂಕ್ಲು ಪೋಪುಜ. ಆಂಡ ಸಂಗನಿಕೇತನ ಎಂಕ್ಲು ಲಾಸ್ಟ್ ಬಂಗಾರపు ದೆಪ್ಪು ಅತೆ. ದೆಪ್ಪುನಾಗನೇ ಬುಲ್ಪೇರು ಬರ್ಪುಂಡು ಅತೆ.